ಎರ್ಲು ದಾಯ ಬಲ್ಪು ಬಾತಂಡ ಬಲ್ಪು ಜನ್ ಪಂಡದ್ ಎಂಚ ಗೊತ್ತಾಪುಂಡು ಪಂಡ ಐಕುಲು ಗಂತುಗ್ ಪೊಯ್ಪೆಟ್ಟಿಗ್ ಕೆಬಿ ಪಿರ ಮಾಡ್ತಿಪ್ಪ ಕೆಬಿ ಪಿರ ಮಾಡ್ತಿಪೆಟ್ಟಿಗೆ ಐಕುಲು ಟೆನ್ಷನ್ ಡುಲ್ಲ ಅಂದರ್ಥ ಅತಂಡ ಬೀಲ ಉಲಾಯಿ ಮಾಡ್ತಿಪ್ಪು ಬಾ ಬೀಲ ಉಲಾಯಿ ಮಾಡ್ತಿನಲ ಟೆನ್ಷನ್ ಡುಲ್ಲ ಅಂದರ್ಥ ಹಾ ಅಂದ್ ಸ್ಟ್ರೆಸ್ ಐಕ್ ಪನ್ಪೆರ್ ಸ್ಟ್ರೆಸ್ ಅತಂಡ ಕಾರ್ ಹಾಕುಬ ಅತಂಡ ಉಂತರ ಕೇನುಜ ಗಂತುಡು ಒಂದು ಪೂರ ದಾಯಂದ ಪಂಡ ಸ್ಟ್ರೆಸ್ ಇಡ್ದೋಸ್ಕರ ಒಂಜಿ ಏರುನ್ ಬಿಡ್ದು ಒಂಜಿ ಏರುನ್ ಪತ್ತೊಂದು ಪೊಲೆ ಬೊಕ್ಕೊಂಜಿ ಏರು ಅಲ್ಪ ಈರೆಗ್ ಉಂತರ ಕೇನುಜಿತ್ತುಲೆ ಐಕ್ಲೆಗ್ ಸ್ಟ್ರೆಸ್ ಆಪುಂಡು. ಆತ್ಮೀಯ ವೀಕ್ಷಕರೇ, ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತು ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಆಫ್ ಪುತ್ತೂರದ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ. ನಮೈನಿ ಮಿಯಾರ್ಡುಲ್ಲ ನಮ್ಮೊಟ್ಟುಗುಲ್ಲೇರು ಮಿಯಾರ್ ಏನೆಪಾಡಿ ಶೈಲೇಶ್ ಪಡಿವಾಲ್ರು. ಆಕ್ಚುಲಿ ಕಂಬಳ ಪಂಡ ದಾದ ಪಂಡ್ತು ಒಂಜಿ ಜನಸಾಮಾನ್ಯರಿಗೆ ಅರ್ಥ ಆಪ್ಲಕ್ ಒಂಜಿ ಬುಕ್ ಬರೆದಿರು, ಕಂಬಳ ಕೋಣಗಳ ನಿರ್ವಹಣೆ ಪಂಡ್ತು. ಈ ಬುಕ್ ಆಲ್ಮೋಸ್ಟ್ ಒಂಜಿ ವರ್ಷ ಆಂಡಾರ್ ಇಂದನೆ ಬಿಡುಗಡೆ ಮಲ್ತದು ಪಂಡ ನೆಟ್ಟಿತ್ತೆ ಕಂಬಳಗೊಂಜಿ ಏತ್ ವರ್ಷದ ಇತಿಹಾಸ ಉಂಡು. ಬೊಕ ಒವ್ವೊವು ರಾಜರಿನ ಕಾಲಡಿ ಕಂಬಳ ಪುರ ನಡತೊಂದಿತ್ತುಂಡು. ಅವತ್ತಂದೆ ಕಂಬಳಡ್ ಎರ್ಲು ಪುರ ಪಾರ್ವ ಐತ ಬಗ್ಗೆ ಪುರ ಒಂಜಿ ಸ್ಟಡಿ ಮಲ್ತಿದ್ದೇರು. ಅಂಚ ಈ ಬುಕ್ ಬರೆಯರ ದಾದ ಪ್ರೇರಣೆ ಬೊಕ ಆರೆಗ್ ಬೊಕ ಕಂಬಳದ ದಾದ ಪುರ ಸಂಬಂಧ ಉಂಡು ಐನ್ ಪುರ ಇನ್ ತೀರನ್ ಬರ್ಕ. ಸರ್ ನಮಸ್ಕಾರ. ನಮಸ್ಕಾರ. ಎಂಜೋಲ್ಲ ಸರ್? ಆರಾಮ. ಸರ್ ಇತ್ತೆ ಶುರುಕಾದ್ ಒಂಜಿ ಬುಕ್ ಬರೆದಾರೀರ್ ಕಂಬಳ ಕೋಣಗಳ ನಿರ್ವಹಣೆ ಬಂತು. ಈ ಬುಕ್ಕುಡು ದಾದ ಉಂಡು ಬೊಕ ಈ ಬುಕ್ ಬರೆಯರ ದಾದ ಪ್ರೇರಣೆ ಐತ ಬಗ್ಗೆ ಪ್ರೇರಣೆ ದಾದನ್ ಪಂಡ ನಮ್ಮನವಲು 1950 ಆಸುಪಾಸಡ್ ನಮ್ಮನ ಇಲ್ಲಡೆ ಕಂಬಳ ನಡತೊಂದಿತ್ತುಂಡು. ಅವಲ ಮೆಡ್ಲದ ಕಂಬಳ. ಸೊ ಕಾನೂನು ಅಂದನ್ ನಮ್ಮನ ಇಲ್ಲಡೆ ಮೆಡ್ಲದ ಕಂಬಳ ಮೀಯಾರಡ್ ಸುರುತ ಮೆಡ್ಲದ ಕಂಬಳ ಆತನೇ ನಮ್ಮನವಲು ಸುರುಕು ಗೊತ್ತಿಪ್ಪು ದುಂಬು ಎಂಚಿನ ಪಂಡ ಪರ್ನದ ಕೈಲು ಬೊಂಡ ಅಂಚಿತ್ನ ಪುರ ಒಂದಿತ್ತುಂಡು. ಅಂಡ ಬೊಕ್ಕ ಮೆಡ್ಲದನೆ ಕಂಬಳ ಅಂಡ್ ಅಂಡ ಕಾರಣಾಂತರದ್ದು ಅವು ಉಂತ ಓಡಾಂಡು ಕಾನೂನದ ಅಡೆತಡೆ ಕಾನೂನದ ಐನ ಬದಲಾವಣೆಗೋಸ್ಕರ ಅವೇನು ಉಂತ ಓಡಾಂಡು ಉಂತಾಯಿ ಬೊಕ್ಕ ಅವೇ ಬೆತೆ ಬೆತೆ ಕಡೆಕ್ಲೆಲ್ಲ ಸುರಾಂಡ್ ಪಡೆವಾಳೆ ಅಂದ್ ಪಂಡ ದಾದ ಅಂದ್ ಪಂಡದು ಪಡೆವಾಳೆ ಪಡೆ ಅಂದ್ ಪಂಡ ಸೈನ್ಯ ಒಳ್ಳ ಅಂಡ ಅಧಿಕಾರಿ ಅಂಡ ಸೈನ್ಯದಲ್ಲಿ ಅಧಿಕಾರ ಉಳ್ಳವನು ಸೇನಾಧಿಕಾರಿ ದುಂಬು ಒವೇ ಒಂಜಿ ಯುದ್ಧಗು ಪೋಡುಂದಾಂಡ ಪಡೆವಾಳರ ನಗಲು ಬೋಡಿತ್ತುಂಡೆ. ಸೊ ಅಂಚೆನೆ ನಮನ ಇಲ್ಲದ ಹಿಸ್ಟ್ರಿ ದಾದ ಪಂಡ ಕಾರ್ಕಳದ ಭೈರವರಸುನ ಸೇನಾಧಿಕಾರಿ ನಗಲು ಆದಿತ್ಯರು ಪೂರ್ವಜೆ ಕಂಬಳದ ಒಂಜಿ ನೆತ್ತಲ ಬಗ್ಗೆ ಪಂಡರು. ಇದು ಬೇಸಿಕಲಿ ಬುಕ್ ದ ಬಗ್ಗೆ ಪನ್ಪುನಂಡ ಈ ಬುಕ್ ಬರೆಯರ ದಾದ ಕಾರಣ ಸರ್ ಪಂಡ ಒಂಜಿ ಪಂಡಾರು ನಿಕ್ಲ ಕಂಬಳದ ಹಿಸ್ಟ್ರಿಲ ಇತ್ತುಂಡು. ಕಂಬಳದ ಹಿಸ್ಟ್ರಿ ಇತ್ತು ಕೂಡಲೇ ಬುಕ್ ಬರೆಡ್ ಒಂದಿಜ್ಜಿ ಕಂಬಳ ಪಂಡ ದಾದಾನ ಜನಸಾಮಾನ್ಯರಿಗೆ ಅರ್ಥ ಆಗ್ಲಕ ಉಂಡು ಯಾನ್ ತೂತಜಿ ಸರಿಗಟ್ಟದ ಅಂಡಲ್ಲ ಮಿತ್ತು ತೂನಾಗ ಕೊಂಚ ಗೊತ್ತಾಂಡು ಬುಕ್ ಬರೆಯರ ದಾದ ಕಾರಣ. ಬೇಸಿಕಲಿ ಯಾನ್ ಸೈನ್ಸ್ ಸ್ಟೂಡೆಂಟ್, ಬಾಟ್ನಿ ಝೂಲಜಿ ಕೆಮಿಸ್ಟ್ರಿ ಎನ್ನ BSc BZC ಬೊಕ್ಕ ಈರು ಎನ್ನ ಇಲ್ಲಡ್ ಎನ್ನ ಅಮ್ಮಡ ಮಿನಿ ಕೇಂಡರಡ ಯಾನ್ ಕಿನ್ನೆಪ್ಪನಾಗ ಹಿಡ್ದಿಂಚಿ ಯಾನ್ ಕಿದೆಟ್ಟೆ ಇತ್ತು ನಾಯ್ ಯಾನ್ ಓಲ್ಯಾಂದ್ ಏನ ನಾಡರ ಪೋಡೊಂದಿತ್ತಜಿ ಯಾನ್ ಆಯ್ ಇಲ್ಲದಲ್ ಸುತ್ತಮುತ್ತ ಇಜ್ಜೆಂದಂಡ ಕಿದೆಟ್ಟುಲ್ಲೆ ಅಂದ ಅರ್ಥ ಇತ್ತ ಇಲ್ಲಡೆ ಇತ್ತ ಗಿಡದರ್ಲು ಇಜ್ಜೆ ಅವು ಯಾನ್ ಪುಟ್ಟೋಡಂಡ ದುಂಬಿತ್ತು ಯಾನ್ ಲೇಟ್ 70s ಪುಟ್ಟಿನಿ ಅವು ಕಂಬಳ ಲೇಟ್ 60s ಉಂತುದುಂಡು ಕಂಬಳದ ಇತ್ತಜಿ ಅಂಡ ದಪ್ಪುನ ಎರ್ಲು ಒಂಜಿ ಐನ ಜೋಡು ಇತ್ತ ಬೋರಿ ಕರ್ಬಾಸ್ ಪೂರ ಇತ್ತಂಡು ಯಾಂಕ್ ಪ್ರಾಣಿಗಳಿಂದ ಬಾರಿ ಪ್ರೀತಿ ಅಂಚಾದ ಯಾನ್ ಕಾಲೇಜ್ ಇಡ್ಲ ಬಾಟ್ನಿ ಝೂಲಜಿ ಕೆಮಿಸ್ಟ್ರಿನೇ ಆಪ್ಟ್ ಮಲ್ತೇನೆ. ಜನಕ್ಲೆಗ್ ಒಂಜಿ ನಾಲೆಜ್ ಬರಡ್ ಅಂದ್ ಪಂಡದ ಅಂಡ ಆಗ್ಲೇ ಗೊತ್ತಿಜ್ಜ ಅಂದ ಅತ್ತು ಆಗ್ಲೇ ಗೊತ್ತಿತ್ತುದು ಅಂಡಲ ಒಂಜಿ ಎನ್ನ ಒಂಜಿ ಕಿನ್ಯ ಪ್ರಯತ್ನನೇ ಯಾನ್ ಮಲ್ತೆ. ಕಂಬಳ ಕೊಂಚ ಏತ್ ವರ್ಷದ ಇತಿಹಾಸ ಉಂಟು ಕೊಟ್ಟು ಐತ ಬಗ್ಗೆ ಕಂಬಳ ಕುದರ್ ಬರ್ತನಲ್ಲ ಐತ ಬಗ್ಗೆ ಇತಿಹಾಸ ಸಾಧಾರಣ ಒಂಜಿ 1200ನೇ ಇಸುವಿರದ್ದು ಬೊಕ್ಕದ ನಮಕ್ ತಿರಿಯುಂಡು ಅಂದ ಶಾಸನ ಕಲ್ಲುಲು ದುಂಬು ದಾದ ಅಂಡ ಪುಸ್ತಕಡ್ ಬರೆ ಒಂದಿತ್ತು ಜೇರು ಶಾಸನ ಕಲ್ಲುಲು ದುಂಬು ರಿಜಿಸ್ಟ್ರೇಷನ್ ಆಫೀಸ್ ಇತ್ತುಜ ಅಪಗನಾಗ ಈ ಶಾಸನ ಕಲ್ಲುಲೇಡ್ ಬರೆ ಒಂದಿತ್ತೇರು ಆ ರಿಜಿಸ್ಟರ್ ಆಫೀಸ್ಲು ಬತ್ತನ ಬ್ರಿಟಿಷರ್ ಹಿಡ್ದು ಬೊಕ್ಕ. ಸೊ ಐಕ್ ದುಂಬು ಎಂಚಿನ ಡಾಕ್ಯುಮೆಂಟ್ ಇತ್ತುಂಡ ಅವು ಶಾಸನ ಕಲ್ಲುಲೇಡ್ ಇಪ್ಪೇದಂಡ. ಫಿಸಿಕಲಿ ಏನ್ ದಾದನ್ ಪಂಡ ಬೇಸಿಕ್ ಇನ್ಫಾರ್ಮೇಶನ್ ಕೊಡ್ತೆ ಐಕಲ್ನ ಸೈಕಾಲಜಿ ಬೊಕ್ಕ ಬಿಹೇವಿಯರ್ ಅಂಡ ಐಕಲ್ನ ನಡವಳಿಕೆ ಈ ಸೈಕಾಲಜಿ ಬೊಕ್ಕ ನಡವಳಿಕೆ ಎಂಚ ಎರ್ಲೆ ನಮಿತ್ ಪ್ರಭಾವ ಬೂರುಂಡು ಆ ಗಂತುಡು ಪೋನಾಗ ಐಕುಲು ದಾಯ ಅಂಚ ಚಡಪಡಿಸಬ
ಅಂಚ ಐತ ಮಿತ್ ಸಿಂಪಲ್ ಅದು ಏನು ಜನಕ್ಲೆಗ್ ಅರ್ಥ ಆಪಿಲೆಕ್ಕ ಒಂಜಿ ಎನ್ನ ಕಡೆಡ್ದು ಒಂಜಿ ಪ್ರಯತ್ನ ಮಲ್ದೆ. ಐತ ಬಗ್ಗೆನೆ ಪನ್ಪುರಾಂಡ ಐತ ಎರ್ಲು ಕಿದ ಟಿಪ್ಪನಾಗ ಒಂಜಿನ ಮನೆಪ್ಪ ಕಂಬ್ಳಾಗ ಪಿದಾಂಡ ಒಂಜಿನ ಮನೆ ಮಲ್ಪ ಚಾನ್ಸ್ ಗಿಡನ ಒಂಜಿನ ಮನೆ ಮಲ್ಪ ಐತ ಬಗ್ಗೆ ಬರೀ ಸ್ಟಡಿ ಮಲ್ತಿದಾರ ಐತ ಬಗ್ಗೆ ದಾದನ್ಲನೆ ಟೂರ್ಲೆ ಐತ ಸಾಲಿಡ್ ಬಲ್ಪುಂಡು ಬೊಕ್ಕದ ದಾಯ ಬಲ್ಪುಜಿನ್ ಪನ್ನ ಅವು ದಾಯನ್ ಬಂಡ ಆ ದಿನತ ಐಕಲ್ನ ಈ ದೇಹದ ಒಂದು ಎಂಚ ಇಪ್ಪುಂಡು ಐತ ಮಿತ್ತ ಇಪ್ಪು ಬೊಕ್ಕ ಎರ್ಲು ದಾಯ ಬಲ್ಪು ಬಾತಂಡ ಬಲ್ಪುಜ ಅಂದ್ ಪಂಡದ್ ಎಂಚ ಗೊತ್ತಾಪುಂಡು ಪಂಡ ಐಕುಲು ಗಂತಗ ಪೊಯ್ಪೆಟ್ಟಿಗೆ ಕೆಬಿ ಪಿರ ಮಾಡ್ತಿಪ್ಪ ಕೆಬಿ ಪಿರ ಮಾಡ್ತಿಪೆಟ್ಟಿಗೆ ಐಕುಲು ಟೆನ್ಷನ್ ಡುಲ್ಲ ಅಂದರ್ಥ ಅತಂಡ ಬೀಲ ಉಲಾಯ್ ಮಾಡ್ತಿಪ್ಪು ಬಾ ಬೀಲ ಉಲಾಯ್ ಮಾಡ್ತಿನಲ್ಲ ಟೆನ್ಷನ್ ಡುಲ್ಲ ಅಂದರ್ಥ ಹಾ ಅಂದ್ ಸ್ಟ್ರೆಸ್ ಐಕ್ ಪನ್ಪೆರ್ ಸ್ಟ್ರೆಸ್ ಅಂದ್ ಅತಂಡ ಕಾರ್ ಹಾಕುಬ ಅತಂಡ ಉಂತರ ಕೇನುಜ ಗಂತುಡು ಒಂದು ಪೂರ ದಾಯಂದ ಬಂಡ ಸ್ಟ್ರೆಸ್ ಇಡ್ದೋಸ್ಕರ ದಾಯಂದ ಬಂಡ ಐಕ್ಲು ಇಂಚ ಐಕ್ಲೆಗ್ ಪಂಡ್ರ ಬರ್ಬುಜಿ ಐಕ್ಲೆಗ್ ಇಂಚಿನ ಅಂದ ಬಂಡ ಐಕ್ ವಾಸನೆ ವಾಸನೆ ಎಲ್ಲ ಕೆಬಿಕ್ ಕೇನ್ನಲ್ಲ ಆಗ ಐಕ್ಲೆಗ್ ಸುತ್ತದಲ್ಲ ಕೇನ್ ಒಂದಿಪ್ಪುಂಡು ಸೊ ಐಕ್ಲೆಗ್ ಸ್ಟ್ರೆಸ್ ಆಪುಂಡು ಅಂಚೆ ಸ್ಕೊರ ಐಕ್ಲು ಉಂತರ ಕೇನುಜ ಅಲ್ಪ ಐಕ್ಲು ಸ್ಟ್ರೆಸ್ಗೆ ಪೋಯಡ ಮಿನಿಮಮ್ ಐಕ್ಲೆಗ್ ಇರುವ ನಿಮಿಷ ಬೋಡು ಸರಿ ಆವಡುಂಡ ಅವೇ ಒಂಜಿ ಎರ್ಲನ ಸ್ವಭಾವದ ಬಗ್ಗೆ ಬರತಾರೆ ಬಂಡ ಶಾಂತ ಆದಿತ್ತನೆಂಚ ಒಂಜಿ ಉಗ್ರ ಆದಿತ್ತನೆಂಚ ಅದ ಬಗ್ಗೆ ಬರೀತಾರೆ ಬೊಕ್ಕ ಬೇತದಾದ್ರು ಸರ್ ಈ ಬುಕ್ಕುಡು ದಾದ ರೈತ ಬಗ್ಗೆ ಅವೇ ಈ ಕಂಬ್ಳಡ್ ಬೇಸಿಕಲಿ ಎಂಚ ನಮ್ಮ ಎರ್ಲೇನೆ ಬಗ್ಗೆ ನಮ್ಮ ಎಂಚ ಐಕ್ಲೆನ ಅರ್ಥ ಮಲ್ತ ನೋಡಂದ ಪನ್ನ ಮಿತ್ ಜಾಸ್ತಿ ಜ್ಞಾನ ಗಮನ ಕೊಡ್ತೆ ದಂಡ ಬೇಸಿಕ್ ಬೊಡಿತನೆ ಅವು ಇನಿದಿ ಟೈಮಿಂಗ್ ಇತ್ತೆ ಅವ್ಲು ಗಂತುಡು ಪೊರ್ತಾಪುಂಡು ನಮ್ಮ ಪನ್ಪ ಐಕೋಸ್ಕರ ಒಂಜಿ ಅಟ್ಲೀಸ್ಟ್ ಒಂಜಿ ಚೂರ ಅಂಡ್ಲ ನಮ್ಮ ಅರ್ಥ ಮಲ್ತೊಂಡಡ ಎರ್ಲೇನೆ ದಂಡ ಐಕ್ಲೆಗ್ ಪಾತೆರ್ರ ಬರ್ಬುಜಿ ಐಕ್ಲೆಗ್ ಪಂಡ್ರ ಆಪುಜಿ ಐಕಲ್ ದಾದ ಮಲ್ಪ ಐಕಲ್ ರಿಯಾಕ್ಟ್ ಮಲ್ಪೊಡಾತೆ ಐತೆ ಐಕ್ಲೆಗ್ ಈ ಲೈಟ್ ಹುನಗ ಐಕ್ಲೆಗ್ ಲೈಟ್ ಸೂ ಐಕ್ಲೆಗ್ ಡಿಫ್ರೆನ್ಸಿಯೇಷನ್ ಮಲ್ಪರ ಗೊತ್ತಿಜ್ಜಿ ಬೊಕ್ಕ ಐಕುಲು ಆ ಎಂಚಿನಂಡ್ಲ ಇರ್ನ ರಾಪುನ ಅಂಚಿತ್ನ ವಸ್ತು ಇತ್ತಂಡ ಐಕುಲು ಪೋಡಿಬ ಅಂಡ ಅಭ್ಯಾಸ ಬಲ್ಲೊಟ್ಟು ಕೆಲವು ಸಲ ಸರಿ ಆಪ ಅಂಡ ಹೆಚ್ಚಿನ ಎರ್ಲು ಐಕು ಹೊಂದಾಣಿಕೆ ಆಪುಜಿ ನೆಟ್ ಇರುತ್ತ ಕೊಂಬುದ ಬಗ್ಗೆಲ ಅಂತೆ ಪ್ರಸ್ತಾಪ ಮಲ್ತಾರೆ ಹೌದಾಯ್ತು ಐತ ಬಗ್ಗೆ ಮನುಷ್ಯಗ್ ಕಿರೀಟ ಮಲ್ಲ ಆಯ್ನ್ಯಾತ್ ಆಗ ಗೌರವ ಜಾಸ್ತಿ ಅಂಚನೆ ಈ ಪ್ರಾಣಿಲೆಡ್ ಕೊಂಬು ಮಲ್ಲ ಆಯ್ನ್ಯಾತ್ ಐಕ್ಲೆಗ್ ಐಕಲ್ನ ಸ್ಟೇಟಸ್ ಮಿತ್ ಐಕಲ್ನ ಅಂಚಿನ ಜಾಸ್ತಿ ಪಾರ್ವಾನ ಇಜ್ಜಿ ಅಂಚದಲ್ಲ ಇಜ್ಜಿ ಅಂಡ ಮಲ್ಲ ಕೊಂಬುದ ಏರುತ್ತ ಸ್ಟೇಟಸ್ ಜಾಸ್ತಿ ಕಾಡಡ್ ಅತ್ತಂಡ ಓಲಾಂಡ್ಲ ಇಪ್ಪನಾಗ ಮಲ್ಲ ಕೊಂಬುದ ಇತ್ತನಂದ ಅವು ಡಾಮಿನೆಂಟ್ ಅಂತ ಪಂಡದು ಅಂಚ ಬುಕ್ಕೊಂಜಿ ಮೂಲ ಬರುತ್ತಾರೆ ಕೋಣಗಳು ಜೊತೆಗಾರ ಸಂಗಾತಿಗಳಿಂದ ಬೇರ್ಪಟ್ಟಾಗ ಅವು ತುಂಬಾ ಉದ್ವೇಗಕ್ಕೆ ಒಳಗಾಗುತ್ತದೆ ಮತ್ತು ಒತ್ತಡಕ್ಕೊಳಗಾಗೋ ಸಾಧ್ಯತೆ ಇದೆ ಬಂಡೈತೆ ಜತೆ ಕಡ್ತಂಡಲ ಐಕ್ ಸ್ಟ್ರೆಸ್ ಆಪುಂಡು ದಾಯನ್ ಬಂಡ ಐಕ್ಲೆ ಗೊತ್ತಾಪುಂಡು ಬಂಡೈತೆ ಇರ್ನ ಪ್ರಕಾರ ಐತೆ ಪೊಯ್ಸರ್ತಿ ಕಂಬಳದ ಬಗ್ಗೆ ಪನ್ಪುನಂಡ ಪೊಯ್ಸರ್ತಿ ಎನ್ನೊಟ್ಟು ಈಯರು ಜತೆ ಇತ್ತಂಡಿ ನೀ ಚೇಂಜ್ ಆಂಡ್ ಬಂಡ ಅಕ್ಲಿಗೆ ಕೂಡ್ಲೆ ಸೂಕ್ಷ್ಮ ಆ ಒಂತೆ ಲಿಮಿಟೆಡ್ ಸಮಯಗ ಐಕ್ಲು ನೆನಪುದಿವನ್ಬ ಇಂಬೆ ಎನ್ನ ಜೊತೆಗಾರ ಇನಿ ಎನ್ನ ಜೊತೆಗಾರ ಇತ್ತ ಇಜ್ಜೆ ಅಂತ ಪಂಡದ ಈರ್ ಹುಲೆ ಈರ್ ಕಿದೆಡ್ದು ಒಂಜಿ ಏರುನ್ ಬಿಡ್ದು ಒಂಜಿ ಏರುನ್ ಪತ್ತೊಂದು ಪೊಲೆ ಬೊಕ್ಕೊಂಜಿ ಏರು ಅಲ್ಪ ಈರೆಗ್ ಉಂತರಕೇನು ಜಿತ್ತುಲೆ ಐಕ್ಲೆಗ್ ಸ್ಟ್ರೆಸ್ ಆಪುಂಡು ಇತ್ತೆ ಟೆಂಪ್ರೇಚರ್ ಜಾಸ್ತಿ ಆಯ್ ಕೂಡ್ಲೆ ಎರ್ಲೆನ ದೇಹಡ್ ಬೆವರು ಗ್ರಂಥಿಲು ಬಾರಿ ಕಮ್ಮಿ ಇಲ್ಲ ಸೊ ಐಕ್ಲೆಗ್ ಬೆಗರುಜಿ ಅತ್ತಂಡ ಒಂದು ಹೀಟ್ ಕಡಿಮೆ ಮಲ್ಪರ ಬೇತೆ ವ್ಯವಸ್ಥೆ ಇಜ್ಜಿ ಇತ್ತೆ ನಮ್ಮನ ಮೀಟ್ ಪುರಾಂಡ ಬೆಗರ್ ಜೊತ್ತದ ಬಾಡಿ ಕೂಲ್ ಆಪುಂಡು ಐಕ್ಲೆಡ್ ಬೇತೆ ವ್ಯವಸ್ಥೆ ಇಜ್ಜಿ ಅಂಚ ಅದು ಹೀಟ್ ಜಾಸ್ತಿ ಆಗಿ ಕೂಡಲೇ ಐಕ್ಲು ಸೇಂಕರ ಶುರು ಮಲ್ಪುವ ಬ್ಲಡ್ ಫ್ಲೋ ದಾದಾಪು ಪಂಡ ಪಿದಾಯ್ದ ಪೋರ್ಷನ್ಗೆ ಬರ್ಪುಂಡು ನೆತ್ತಿರದ ಅಂಚಾದ ಈರ್ ಹುಲೆ ಈರ್ ದುಂಬುಗು ಪೊಯ್ಪೆಟ್ಟಿ ಕೆಂಪಾಪುಂದಾದ ಪಂಡ ಈರ್ನ ಬ್ಲಡ್ ಫ್ಲೋ ಪಿದಾಯ್ದ ಮೇಯ್ಕ್ ಬರ್ಪುಂಡು ಅಂಚೆನೆ ಕೈಕಂಜಿಲ್ಲ ಹೀಟ್ ಸ್ಟ್ರೆಸ್ಗೆ ಆಪುಂಡು ಐಕ್ಲೆಗ್ ಸೊ ಐಕ್ಲ್ ನಮ್ಮ ಐಕ್ಲೆಗ್ ದಾದ ಮಲ್ಪಲ್ಲಿಂದ ಪಂಡ ಐಕ್ಲ ಮೇಯ್ಕ್ ನೀರ್ ಪಾಡ್ದು ಅವೆನ್ನ ನಮ್ಮ ಕಡಿಮೆ ಮಲ್ಪು ಚಂಡಿ ಕುಂಟು ಪೂರ ಪಾಡ್ದಿಪ್ಪೆರೆ ಹೀಟ್ ಸ್ಟ್ರೆಸ್ ಆಯ್ ಕೂಡಲೇ ಐಕ್ಲನ ಎನರ್ಜಿ ಕಮ್ಮಿ ಆಪುಂಡು ದಂಡ ಆ ಹೀಟನ್ನು ಓವರ್ಕಮ್ ಮಲ್ಪರಾಗ ಬ್ಲಡ್ ಫ್ಲೋ ಪಿದಾಯಿದ ಮೇಯ್ಕ್ ಪೋಯ್ಪೆಟ್ಟಿಗೆ ಡೈಜೆಷನ್ ದ ಪ್ರಾಬ್ಲಮ್ಸ್ ಸ್ಟಾರ್ಟ್ ಆಪುಂಡು ಬ್ಲಡ್ ದ ಕಾನ್ಸಂಟ್ರೇಷನ್ ಪಿದಾಯಿದ ಮೇಯ್ಕ್ ಬರ್ಪುಂಡು ಚರ್ಮದ ಮೇಯ್ಕ್
ಅವ್ಳು ಇಂಟೆಸ್ಟೈನ್ ದ ಬ್ಲಡ್ ಫ್ಲೋ ಕಮ್ಮಿ ಆಗುದು. ಕೆಲವರು ಮೋಷನ್ ಪ್ರಾಬ್ಲಮ್ ಪಂಪೇರಿ ಇನ್ನೊಂದು ಸ್ಟಡಿಗೆ ಪೂರಕ ಅದಕ್ಕೆ ಉಂಡು ಇದು ಕೆಲವೊಂದು ಎರ್ಲು ಪೂರ ಪೌಷರ್ ತೀರೆ ಗೊತ್ತಿಪ್ಪ ಅಕಾಲಿಕವಾದ ಪೂರ ಎರ್ಲು ಪೂರ ತಿರುದು ಪೋಯ ಸರ್ ಐಕ್ ಮಿನಿ ದಾದನ್ಲ ಕಾರಣ ದಾದ ಆದಿಪ್ಪು ಕಂಡ ಓವೇರ್ ಪರ್ಟಿಕ್ಯುಲರ್ ದಕ್ಕೆ ಉಂಡತ್ ಈಜಿ ಪರ್ಟಿಕ್ಯುಲರ್ ಅದು ಜನರಲೈಸ್ ನಂಗೆ ಮಲ್ಪರಾಬ್ಜಿ ಅಂಡ್ ಪ್ರತಿ ಏರೋ ಸೈತಿ ಕೂಡಲೇ ಪೋಸ್ಟ್ ಮಾರ್ಟಮ್ ಮಲ್ತದ್ದು ದಾದ ಕಾರಣ ಅಂದ್ ಪಂಡದು ತಿರಿಯೋ ನಡತೆ ಅತ್ತಂದೆ ಜನರಲೈಸ್ ಮಲ್ಪರಾಬ್ಜಿ ಅಂದ್ ಇಂದು ಅತ್ತ ಅಂದ್ರೆ ಇರ್ ಪಂಡ್ಲೆಕ್ಕ ಎಕಡೆ ಪಂಡರ್ ಬಂಡ ಪಾರ್ಟ್ 2 ಲ ಮಲ್ತ ಒಂದುಲ್ಲಾರ ಐಟ್ ದಾದ ಪೂರ ಉಂಡು ಐತ ಒಂಜಿ ಡ್ರಾಫ್ಟ್ ಪೂರ ಅಂದ್ ಐಟ್ ಯಾನ್ ಹೆಚ್ಚದು ಬಾಡಿ ಕಂಡೀಷನಿಂಗ್ ಸ್ಕೋರ್ ಬಾಡಿ ಕಂಡೀಷನಿಂಗ್ ಅಂತ ಪನ್ಪೇರು. ಬಾಡಿ ಕಂಡೀಷನಿಂಗ್ ಪಂಡ ಒಂಜಿ ಪ್ರಾಣಿ ಅತ್ತಂಡ ಎರು ಎಂಚ ಇಪ್ಪೋಡು ದೇಕಿಡ್ ಎಂಚ ಇಪ್ಪೋಡು ಅಂದ್ ಪಂಡದ ಐತ ಮಿತಿ ಯಾನ್ ಜಾಸ್ತಿ ಕಾನ್ಸಂಟ್ರೇಟ್ ಮಲ್ತೊಂದು ಉಲ್ಲೆ. ರಡ್ನೇದ ಎನ್ನ ಪುಸ್ತಕಡ್ ದಾದನ್ ಪಂಡ ಯಾನ್ ಬಾಡಿ ಕಂಡೀಷನಿಂಗ್ ಅಥವಾ ಬಾಡಿ ಸ್ಕೋರಿಂಗ್ ಎಂಚ ಮಲ್ಪೊಲಿಂದ್ ಪಂಡದ್ ಐತ ಮಿತಿ ಯಾನ್ ಒಂಚೂರು ಇಂಪಾರ್ಟೆನ್ಸ್ ಕೊರ್ತೆ. ಫಿಸಿಕಲಿ ಇಂಚ ಪಿದ ವರ ತೂನಗ ಎಂಚ ಇತ್ತುಂಡ ಆ ಏರುನ ನಮ್ಮ ಬಲ್ಪರಾಗ್ ಟ್ರೈನ್ ಮಲ್ಪೊಲಿ ಇಂದ್ ಪಂಡದ್ ಎದುರ್ದ ಕಾರ್ ಈತ್ 10 ಪೊಸಿಷನ್ ಐಕಲ್ನ ಹೂಪ್ಸ್ ಅಂಡ ಎದುರ್ದ ಬಿರೆಲ್ ಇಂಚ ಇಪ್ಪುಬ ಇತ್ತೆ ಇಂದೆ ಒಂದುಲೆ ನೆಟ್ ಬಾರಿ ಗ್ಯಾಪ್ ಉಂಡು. ರಡ್ ಮೂಜೈಟ್ ನೆಟ್ಲ ಬಾರಿ ಗ್ಯಾಪ್ ಉಂಡು. ನಾಲ್ನೆದ ಇಟ್ಲ ಒಂಚೂರು ಗ್ಯಾಪ್ ಉಂಡು. ಐದನೇದವು ಐಡಿಯಲ್ ಹುಲೆ. ಆಜಿನೇದ ಹುಲೆ ಸಿಸರ್ ಟೈಪ್ ಕತ್ತೇರಿದಂಚ ಹುಲೆ ರಡ್ ಕೊಡಿ ಮುಟ್ಟಬಹುದು. ಏಳನೇದಲ್ಲ ಹುಲೆ ಒಂಜಿ ಉಲಾಯಿ ಉಂಡು ಒಂಜಿ ಪಿದಾಯಿ ಉಂಡು. ಎಡ್ಮನೆದ ಹುಲೆ ಎಡ್ಮನೆದ ಅಂಚನೆ ಉಂಡು. ಓರ್ಮನೆದ ಹುಲೆ ಕಂಪ್ಲೀಟ್ ಕ್ರಾಸ್ ಆತನು. ಸೊ ಇಂಚ ಇತ್ತಿಂದ ಈ ಐದನೇದ ಇತ್ತಿಂದ ಐಡಲ್ ನಮ್ಮ ಐತೆ ಕಾರು ಲಕ್ಷಣ ಐದನೇ ನಂಬರ್ ಅಂಚನೆ ಒಂದುಲೆ ಈ ಕಾರು ಸರ್ತ ಇಪ್ಪರ ಬಲ್ಲಿ ಒಂದು ಅಲ್ಲ ಐದನೇದ ಮಾತ್ರ ಐಡಲ್ ಬಾಕಿದ ಇಂದೆ ಒಂದು ಬಾರಿ ಸರ್ತ ಇತ್ತಿ ಪೆಟ್ಟಿಗೆ ಐಕ್ಲೆಗ್ ಬ್ಯಾಲೆನ್ಸ್ ಮಲ್ಪರ ಅಬ್ಜಿ ಒಂದು ಬಾರಿ ಆಂಗಲ್ ಇತ್ತಿಂದಲೇ ಇಂಚ ಇಪ್ಪುಂಡು. ಒಂದು ದಾದ ಪಿರಾವ್ದ ಕಾರ್ ತಾಗುಂಡು ನಿಲಕ್ ಅಲ್ಲ ಈ ಪಾರ್ಟ್ಗೆ ನಿಲಕ್ ತಾಗುಂಡು ಬಾರಿ ಬೆಂಡ್ ಆಗುಂಡು ಇಂಚ ಬೆಂಡ್ ಆನಾಗ ಬ್ಯಾಲೆನ್ಸ್ ಮಲ್ಪರ ಬಂಗ ಐಕ್ಲೆ ಒಂದಲೆ ಐಕ್ಲ ಕಾರ್ ಮುಲ್ಪ ಏತ್ ಟಿಶ್ಯೂ ಇತ್ತಂಡೆ ಆತ್ ಕುಶನಿಂಗ್ ಆಬುಂಡು ಅಂಡ ಕಾರಿಗೂ ಬೇನೆ ಆಬುಜಿ ಈ ಅಂದ್ ಗೊರಸು ದಪ್ಪ ಇತ್ತನಂತ ಎಡ್ಡೆ ಬಾರಿ ದಪ್ಪಲ ಇಪ್ಪರ ಬಲ್ಲಿ ಅಲೆ ಕಾರದ ಶೇಪ್ ಎಂಚ ಇಪ್ಪೋಡು ಪಿರಾವ್ದ ಕಾರ್ದ ಅಂದೆ ಒಂದು ಐಡಲ್ ಒಂದು ಬಾರಿ ಸರ್ತ ಇತ್ತಿಂದಲೇ ಇಂಚ ಇಪ್ಪುಂಡು ಬಾರಿ ಬೆಂಡ್ ಆದಿತ್ತಿಂದಲೇ ಇಂಚ ಇಪ್ಪುಂಡು ಅಂಚೆನೆ ಪಿರಾವ್ದ ಇಡೀ ಶೇಪುಲೆ ಒಂದು ಕರೆಕ್ಟ್ ಸೈಜ್ ಉಂಡು. ಅಲ್ಲೇ ಒಂದು ರಡ್ ಪಾದಲ ಉಲಾಯಿ ತಿರುಗುದು ಅಲ್ಲೇ ಒಂದು ರಡ್ ಪಾದಲ ಪಿದಾಯಿ ತಿರುಗುದು ಒಂದಲ್ಲೇ ಸೊಂಟದ ಕೀಲು ಅಲ್ಲೇ ಒಂದುಲೆ ಒಂದು ಕರೆಕ್ಟ್ ಆಂಗಲ್ ಉಂಡ ನೆಟ್ ಚಿತ್ರಡಾದ ಕರೆಕ್ಟ್ ಇಜ್ಜಿ ಒಂದು ಬಾರಿ ಸರ್ತ ಐತಿ ಕೂಡ್ಲೆ ಅಲ್ಲೇ ಇಂಚ ಆಗುಂಡು ಬಾರಿ ಬೆಂಡ್ ಆಯಿ ಕೂಡ್ಲೆ ಅಲ್ಲೇ ಇಂಚ ಆಗುಂಡು. ಒಂದು ಕಾರ್ದ ಗಂಟು ಕೆಲವ್ದ ಕಾರ್ದ ಗಂಟುಲೆ ಇಂಚ ಇಂಚ ಪಿದಾಯಿಗೆ ಬತ್ತಿಪ್ಪು ಕೆಲವದಲ್ಲಿ ಇಂಚ ಉಲಾಯಿಗೆ ಬಾರಿ ಮಸ್ತ್ ಬೋದಿಪ್ಪು ಒಂದು ಸರ್ತ ಇತ್ತಂಡ ಎಡ್ಡೆ ಅಂಚೆನಲ್ಲಿ ಒಂದು ಪಾದಾಡ್ ಬರ್ಪುಂಡು ರಡ್ಲ ಪಿದಾಯಿ ತಿರುಗುದಿಪ್ಪುಂಡು ಅಲ್ಲೇ ಒಂದು ರಡ್ಲ ಉಲಾಯಿಗೆ ತಿರುಗುದಿಪ್ಪುಂಡು ಅಲ್ಲೇ ಒಂದು ಸ್ಟ್ರೈಟ್ ಲೈನ್ ಶೋಲ್ಡರ್ ಇಂಚ ಇತ್ತಂಡ ಐಡಲ್ ಶೋಲ್ಡರ್ ನೀ ಬೊಕ್ಕ ಕಾರ್ದ ಒಂದು ಹೂಫ್ ಗೊರಸು ಅಲ್ಲೇ ಕೆಲವದೈಟ ಅಲ್ಲೇ ಗಂಟು ಮುಟ್ಟ ಸರ್ತ ಇಪ್ಪುಂಡು ಬೊಕ್ಕ ಎದುರು ಬರ್ಪುಂಡು ಅದನ್ನೆಲ್ಲ ಗಂಟು ಮುಟ್ಟ ಸರ್ತ ಇಪ್ಪುಂಡು ಪಿರಪು ಅಂಚ ಇತ್ತಿಂದ ಬ್ಯಾಲೆನ್ಸ್ ಮಲ್ಪರ ಆಪುಜಿ ಐಕ್ಲೆಗ್ ಬಲ್ ಅಂದ್ ಕಾರ್ ಬೇನೆ ಆಪುನು ಪುರ ಅಂಚಾದೆ ಇಟ್ಟೊಂಜಿ ಎರುತ್ತ ಈ ಕೂಲಿದ ಬಗ್ಗೆ ಎಲ್ಲ ಮೆನ್ಷನ್ ಮಾಡ್ತಾರೆ ಪರುತ್ತ ಬಗ್ಗೆ ಐತ ಬಗ್ಗೆ ಪರು ಎಂಚಂದ್ ಬಂಡ ಸುರುತ ರಡ್ಡ್ ಪರು 12-24ನೇ ತಿಂಗಳು ದಪ್ಪಗ ಪೋಪುನ ಚಾನ್ಸ್ ಉಂಡು. ರಡ್ಡು ಕುಲಿ ಸುರುತ ರಡ್ಡು ಕುಲಿ ಬೊಕ್ಕದ ರಡ್ಡು ಕುಲಿ 24-30ನೇ ತಿಂಗಳು ದಪ್ಪಗ ಪೋವು ಬೊಕ್ಕದವು ಮೂಜಿನೆದವು 36ನೇ ತಿಂಗಳು ಪೋಪುನ ಚಾನ್ಸ್ ಉಂಡು. 4ನೇದ ಕಡೇತ ರಡ್ಡು ಪರು 42-48 ತಿಂಗಳು ದಪ್ಪಗ ಪೋಪುನ ಚಾನ್ಸ್ ಉಂಡು. ಅಂತೂ 5 ವರ್ಷದಪ್ಪಗ ಏರ್ಲು ಮಲ್ಲಾಪ ಸೀನಿಯರ್ಗಾಪ ಅಂತ ಇತ್ತೆ ಅಂಚೆನೆ
ನಮ್ಮ ಫಿಸಿಕಲಿ ಒಂಜಿ ಎರುನ್ ಹೂನಾಗ ಐಟ್ ಮೂಜಿ ನಮ್ಮನಿದ ಇಪ್ಪುಂಡು. ಒಂಜಿ ಮಲ್ಲ ಫ್ರೇಮ್ ದ ಲಾರ್ಜ್ ಫ್ರೇಮ್ ಅಂತ ಬಂದ್ಪೇರು, ಒಂಜಿ ಮೀಡಿಯಂ ಫ್ರೇಮ್, ಒಂಜಿ ಕಿನ್ಯ ಫ್ರೇಮ್. ಇತ್ತೆ ಮನುಷ್ಯಲ್ಲ ಎತ್ತರದೈ ಮೀಡಿಯಂ ದೈ ಕುಂಟೆ ಬನ್ಪ ನಮ್ಮ ಐತ ಬೇಸಿಸ್ ದ ಮಿತ್ತೆ ನಮ್ಮ ಆಹಾರನ ಕ್ಯಾಲ್ಕುಲೇಟ್ ಮಲ್ಪೊಡು. ಇತ್ತೆ ಮಲ್ಲ ದೇಹದಾಗೆ ಕೊರ್ನಾತೆ ಕಿನ್ಯದ ದೇಹದಾಗ ಕೊರಡೊಂದಿಜ್ಜಿ ಆನ ರಿಕ್ವೈರ್ಮೆಂಟ್ಸ್ ಬೇತೆ ಇಪ್ಪುಂಡು, ಇಮೆನ ರಿಕ್ವೈರ್ಮೆಂಟ್ ಬೇತೆ ಇಪ್ಪುಂಡು. ಅಂಚನೆ ಬೇಲೆದ ಮಿತ್ತಲ ಐಕುಲು ಎಂಚಿನ ಬೇಲೆ ಮಲ್ಪುಬ ಏತ್ ಬೇಲೆ ಮಲ್ಪುಬ ಐತ ಮಿತ್ತು ನಮ್ಮ ಆಹಾರನ ಹೆಚ್ಚು ಕಮ್ಮಿ ಮಲ್ತೊಂದು ಪೋಲಿ. ಅಂಚನೆ ನೀರುದಲ್ಲ ರಿಕ್ವೈರ್ಮೆಂಟ್, ನೀರು ಈ ಸ್ಟ್ರೆಸ್ ಇತ್ತು ಬೆಡ್ಡಿಗೆ ಐಕ್ಲಿಗೆ ನೀರು ಜಾಸ್ತಿ ಪಡ ಹೀಟ್ ಸ್ಟ್ರೆಸ್ ಇಡು. ಹೆಚ್ಚಿನ ನಾರ್ಮಲ್ ಕಂಡೀಷನ್ ಏತ್ ಬಾಡಿದ ಒಂಜಿ 5 to 10% ನೀರು ಐಕ್ಲಿಗೆ ಕೊರೊಂದಿಪ್ಪೋಡು. ಕೊಂಚ ಇಂಪಾರ್ಟೆಂಟ್ ದಾದನ್ ಪಂಡ ಇತ ಎರುತ ಆರೋಗ್ಯ ಎಂಚ ಉಂಡೊಂದು ಪಂಡದು ನಮಕ್ ಎಂಚ ಗೊತ್ತಾಪುಂಡು ಪಂಡ ಒಂಜಿ ಆಕಿಲ್ನ ಅಂಬಿನ್ ತೂಯ್ಪೇಟಿಗ ಅಂಬಿ ಪಾಡ್ನಾಗ ನಮ್ಮ ಕೆಬಿ ಕೊರಿಯಾಡ ನಮಕ್ ಗೊತ್ತಾಪುಂಡು. ಇತ್ತ ಬಂಜಿ ಸರಿ ಇಜ್ಜಿಂದಂಡ ಈ ಸೀಕ್ವೆನ್ಸ್ಡ್ ಪಾಡ್ಬ, ಬಂಜಿ ಸರಿ ಇತ್ತಂದಂಡ ಈ ಸೀಕ್ವೆನ್ಸ್ಡ್ ಪಾಡ್ಬ ಅಜ್ಜಿಡ ನೀರಾದ್ ಪೋಪುಂಡು. ಅಂಚ ಆ ನಮ್ಮ ಆ ಸೌಂಡ್ಗೆ ನಮ್ಮ ಕೊರಿಯಾಡ ಅತ್ತನ ಆಯ್ಕಲ್ ಪಾಡ್ದನ ಅಂಬಿನ ನಮ್ಮ ತುಯ್ಯಾಡ ನಂಗೆ ಗೊತ್ತಾಪುಂಡು. ಆ ಅಂಬಿ ಅಂಬಿಡ್ ನೀರ್ದ ಅಂಶ ಇತ್ತಂಡ ಐಕಲ್ನ ಬಂಜಿ ಸರಿ ಇಜ್ಜಿಂದ ಅರ್ಥ. ಬಂಜಿ ಸರಿ ಇತ್ತಂಡ ಆ ಪಾಡ್ನೆ ಅಂಬಿಡ್ ನೀರ್ ಇಪ್ಪುಜಿ ಈರ ಆ ಪಾಡ್ನೆ ಅಂಬಿನ ದೆತ್ತು ತುಯ್ಯಾಡ ಐಟ್ ಕೆಲವು ಕರಾವಂದನ ವಸ್ತುಲು ಇಪ್ಪುಬ ಅಂಚಂದಂಡ ಆನಿ ಆ ಎರುತ್ತ ಬಂಜಿ ಸರಿ ಇಜ್ಜಿಂದ ಅರ್ಥ. అయితే నెక్ పూరకు అది కేండండి అయితే ಕೆಲವು ಏರ್ಲು ಜೂನಿಯರ್ ಡೆಡ್ಡೆ ಪಾರುವ ಸೀನಿಯರ್ ಬತ್ತಿ ಬುಕ್ಕ ಪಾರು ಸರ್ ಐತ ಬಗ್ಗೆ ದಾದನ್ಲ ಇರ್ ಸ್ಟಡಿ ಮಲ್ತಾರ ಐತ ಬಗ್ಗೆ ಐತ ಬಗ್ಗೆ ಅವೇ ಇಂಡಿವಿಜುವಲ್ ಎರುನ್ ಸ್ಟಡಿ ಮಲ್ಪೊಡಾಮುಂಡು. ಇತ ಎರ್ಲು ಪಾರ್ನು ಜೋಡಿಡು. ಸೊ ಐಕ್ ಕಾರ್ ಬೇನೆ ಇಪ್ಪರ್ಲ ಯಾವ ನಮ್ಮ ದಾದನ್ ಬಂಡ ಐಕಲ್ನ ಕಾರ್ದ ಅಡಿ ನಮ್ಮ ತೂಬ್ಜ ಅವು ತರೆದಿಪ್ಪರ ಯಾವ ಐತ ನಮ್ಮ ಗೊರಸು ಬನ್ಪ ಅತಂಡ ಬಾಡಿದ ಆಂಗಲ್ ಬೋನ್ದ ಆಂಗಲ್ ಚೇಂಜ್ ಆದಿಪ್ಪರ ಯಾವ ಲೋಡ್ ಉಡ್ದೋಸ್ಕರ. ಸೊ ಬೇತೆ ಕಾರಣಲಿಪ್ಪ ಇಂಟ್ರೆಸ್ಟೆಡ್ ಇತ್ತಂದ್ರೆ ಇರೇನು ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ. ಖಂಡಿತ ಅದೆಲ್ಲ ಕ್ವಶನ್ಸ್ ಇತ್ತಂಡ ಕ್ವೇರಿ ಇತ್ತಂಡ ಖಂಡಿತ ಕೇನೋಲಿ ಎಂಕ್ ಗೊತ್ತಿತ್ತು ನಾವೇನು ಬಂಪೆ ಅಂಡ ಪ್ರತಿ ಒಂಜಿ ಇಟ್ಲ ಎಕ್ಸೆಪ್ಷನ್ಸ್ ಇಪ್ಪುಂಡು. ಯಾನ್ಗ ಬರೇನ್ಯವೇ ಸತ್ಯ ಅತಂಡ ಒಂದೇ ಫೈನಲ್ ಅಂದತ್ತೆ. ಇತ್ತೆ ಕೆಲವು ಬೇರೆ ಪನ್ವೇರಿ ಎನ್ನ ಮಲ್ಲ ಏರು ಜಾಸ್ತಿ ಕಿನ್ಯ ಏರು ಪಾರೋಣ ಬಂಡ ಅವ ಎಕ್ಸೆಪ್ಷನ್ಸ್ ಮಾತಾಡ್ಲ ಎಕ್ಸೆಪ್ಷನ್ ಇಪ್ಪುಂಡು. ಎಕ್ಸಾಕ್ಟ್ಲಿ ಐತೆ ಇಂದತ್ತ ರಡ್ನೆ ಪಾರ್ಟ್ ಏಪ ರಡ್ನೆ ಪುಸ್ತಕ ಒಂಜಿ 2-3 ತಿಂಗಳ ಅಂಡ್ಲ ಬೋಡಾಬುಂಡು ಎಡಿಟ್ ಮಲ್ತದ ಪೂರ ಮಲ್ಪನಾಗ ಒಂಜಿ ಮಾರ್ಚ್ ಏಪ್ರಿಲ್ದಲೈ ಬಹುಶಃ ಇದಾಯಿ ರಿಲೀಸ್ ಮಲ್ಪೊಲಿಂದ ಹೋಚು. ಮಸ್ತ್ ಸೊಲ್ಮೇಲು ಪಂಡ ಒಂಜಿ ವಿಶೇಷ ಪ್ರಯತ್ನ ಮಲ್ತಾರು ಕಂಬಳಾಡ್ ಪಂಡ ಒಂಜಿ ಕಂಬಳ ಪಂಡ ದಾದನ್ ಕೆಲವರಿಗೆ ಗೊತ್ತುಂಡು ಆಯ್ತಾ ಹಿಸ್ಟ್ರಿ ಗೊತ್ತುಂಡು ಅಂಡ ಐಡ್ದುಲ್ಲ ತುಂಬ ಒಂಜಿ ಕಂಬಳಡ್ ಎರ್ಲೆನ ಬಗ್ಗೆ ಒಂಜಿ ಸ್ಟಡಿ ಮಲ್ತಾರು ಪಂಡ ಅಕ್ಲ್ನ ಬಿಹೇವಿಯರ್ ಎಂಚ ಇಪ್ಪುಂಡು ಆ ಬಿಹೇವಿಯರ್ ದಾದ ಕಾರಣ ಆರೋಗ್ಯದ ಬಗ್ಗೆ ಪೂರ ಒಂಜಿ ಎಡ್ಡೆ ಎಫರ್ಟ್ ಪನ್ನೊಳ್ಳಿ ಸರ್. ಐನ ನಮ್ಮ ವೀಕ್ಷಕರಿಗೆಲ್ಲ ತಿರುಪಾದ ಕೊರ್ರಿ ಯಾರು ಇಂಟ್ರೆಸ್ಟ್ ಇತ್ತು ಇರೇ ಕಾಂಟ್ಯಾಕ್ಟ್ ಮಲ್ಪೇರಿ ನಮ್ಮ ಕಮೆಂಟ್ ಬಾಕ್ಸ್ ಮೀನಿ ಮಾಲ್ತಂಡ ಇರೇಗೆ ಗೊತ್ತಾವು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಇಂಚೆ ನೀರ್ನ ಕೊಡುಗೆ ಇಪ್ಪಡು. ಥ್ಯಾಂಕ್ ಯು ಸೊ ಮಚ್. ನಮಸ್ಕಾರ.